ಸಮಯ 2 ಗಂಟೆ. ನಾವು ಹೊರಟಿದ್ದೇವೆ. ಒಂದು ರೌಂಡಿಗೆ. ಒಂದು ರೌಂಡಿಗೆ. ಅದನ್ನೇ ಬೇರೆ ಭಾಷೆಯಲ್ಲಿ ಅಂತ ಹೇಳೋದಾದ್ರೆ ಬಲಿಯಾಕೆರೆ. ತುಳು ಭಾಷೆಯಲ್ಲಿ ಹೇಳೋದಾದ್ರೆ ಬಲಿಯಾಕೆರೆ ನಾವು ಹೊರಟಿದ್ದೇವೆ. ಈ ದುಂಬಿನಲ್ಲಿ ನಾವು ಬಲಿ ಹಾಕುವುದಂದ್ರೆ ನಮಗೆ ವಿಚಿತ್ರ. ವಿಚಿತ್ರ ಹಾಗೂ ನಮಗೆ ಖುಷಿ. ಅದರಲ್ಲೂ ಈ ನಿತಿನ್ ರಾಜ್ ತುಂಬಾ ಖುಷಿ. ನಿತಿನ್ ರಾಜ್ ಇಲ್ಲಿ ನೋಡ್ತೀರಾ ಸ್ವಲ್ಪ. ಕನ್ನಡಕ ಹಾಕಿಕೊಂಡು ನಾವು ಹೊರಟಿದ್ದೇವೆ. ಹೋಗೋಣ, ಎಲ್ಲಿ ಹೋಗುದಂತ ಇನ್ನೂ ಪ್ರಸ್ತಾಪದಲ್ಲಿ ಬರಲಿಲ್ಲ. ಹೋಗುವ. ಏರೆಗೆ ಮಾತ ಅಂದು ಮಾರ್ಲುಂಡು ಪನ್ಲೆ ಪೂಕಿ ಮೈನಿಗೆ ಅದ ಮೋನ್ ಹೋಲ್ಪೋಲ ದಿಕ್ಕುವೆ. ಮೋಹನ್ಗೂ ಮಾತ ದಿಕ್ಕುನಿಗೆ. ಓಕೆ ಮ್ಯಾನ್, ಏರೆ ಮಾತ ಗೊತ್ತುಂಡು. ಒಂಜಿ ಬರಲೆ ಕೈದರ್ಪಲೆ. Okay man, okay. ಸಾರಿ, ಓಕೆ ಮೋಹನ್ಗೆ. ಬೈಕಂಪಾಡಿ ಇಂಡಸ್ಟ್ರಿಯಲ್ಗೆ ಸ್ವಾಗತ. ಒಂಜಿ ಡಿಫೆಂಡರ್ ಡಾಂಕಿ ಡಾಂಕಿ. ಅಜಯ್ ಕಾಲ್ಡ್ ಝೋರೋವಾ. ಗೈಸ್, ಮೂಲು ಈ ಪ್ಲೇಸ್ ಒಂದು ದುಬೈ ಆಟೋ ಝೋನ್ ಬಂದು. ಅಜಯ್ ಗಾರಲ. ಮೂರು ನಿಕ್ಲೆಗ್ ಹೊಸ ಗಾಡಿ, ಪರ ಗಾಡಿ ಮಾದರಿಕ್ಕು. BMW bike. ಹೊಸ ಗಾಡಿ ತುಳಿಯೋರು. ಗೈಸ್, ಗೈಸ್, ಪೋಯಿನ ಬೇಲೆ ಆಂಡ್ ಇತ್ತೆ ಒಂಜಿ ಬೈದ ಪೊಟ್ಟು ಚಾ ಪರ್ಪುನ ಒಂಜಿ ಸಮಯ. 100 meters. ಚಾ ಇಜ್ಜಿನ ಎಂಕಲ್ನ ಜೀವ ಇಜ್ಜಿ. ಜೀವ ಎತ್ತನ ಎಂಕಲ್ ಚಾ ಇಜ್ಜಿ. ಸತ್ಯ ಉಂಟಲ್ಲ? ಸತ್ಯ. ಪೋಯ್ ಚಾ ಪರ್ಪುನ. ನೈಸ್. ನಿಕ್ಲೆ ಅಲ್ಪ ತೂಲಿ ಪಾರ್ಕ್, ಅಮ್ಯೂಸ್ಮೆಂಟ್ ಪಾರ್ಕ್, ಕದ್ರಿ ಪಾರ್ಕ್ ಆ್ಯಂಡ್ ಯಾವುದು ನೆಕ್ಸ್ಟ್ ಸೂಪರ್ ಮಾರ್ಕೆಟ್ ತೋಜು. ಮಂಗಿ ಉಪ್ಪೊಡ್ದು ಕದ್ರಿ. ನೆಕ್ಸ್ಟ್ ಸೂಪರ್ ಮಾರ್ಕೆಟ್. ಒಂಜಿ ಮಂಗಿ. ಒಕ್ಕಂದು ಮುಲ್ತ ಇಲ್ಲು, ಮುಲ್ಪದ ರೆಸಿಡೆನ್ಷಿಯಲ್ ಇಲ್ಲು ಇಂಚ ಉಪ್ಪುಂಡು. ಪೋಳಿ ನಿಕಲ್ ತೋಲಿ ಬಾಕ್ಸ್ ಆಂಡ ಉಲೈಡ್. ಮುಲ್ಪ ಒಂಜಿ ಜಾಗ ಉಂಡು, ಇಲ್ಲು ಮನ್ಪೊಲಿ ನಮ್ಮ. ಗಾಯ್ಸ್, ಗಾಯ್ಸ್, ಮುದು ಖಾಲಿ ಜಾಗೆ ಉಂಡು. ಸೆನ್ಸ್ ಖಾಲಿ 50,000. 50,000ದ? 50,000 ದಿರಾಮ್. ಇಂಟು ಇಂಟು ಐವ ಇಂಟು 50 ಇಂಟು ಸ್ಕ್ವೇರ್ ಫೀಟ್ಗೆ 50,000. ಸ್ಕ್ವೇರ್ ಫೀಟ್ಗೆ 50,000 ದಿರಾಮ್. ಸ್ಕ್ವೇರ್ ಫೀಟ್ಗೆ 50,000 ದಿರಾಮ್ ಬೋಡ. ಬಲೆ ಬಲೆ ಮುಲ್ತುಲೆ ಇರೆ ತುಲೆ ಇರೆ ಗಾಲಿಗೆ ಆಪುಂದುಲೆ. ನಮ್ಮ ಊರ್ದ ಪುಲಿತ ಅಡರ್ದ ಇದಲ್ಲ ಕದ. ಒಂದು ಮೇ ಮೇ ಫ್ಲವರ್ ಗೈಸ್, ಮೇ ಫ್ಲವರ್ ತುಲೆ. ಝೂಮ್ ಇನ್, ಝೂಮ್ ಇನ್ ಆಯ್ತು. ಗೈಸ್, ನಮ್ಮ ಚಾಪರ್ರೆ ಬೈದ. ಗೈಸ್, ಚಾಪರ್ರೆ ಬೈದ. ಒಂಜಿ ರೌಂಡ್ ಆನ್ ಕಾಫಿ ಇದೆ. ಅಂದರೆ ಚಾ ಬಚ್ಚು ಬಂದಿತ್ತೆ. ಖಾಲಿ ಲೈಮ್ ಜ್ಯೂಸ್ ಒಂಜಿ ಆರ್ಡರ್ ಬಂತ. ಕಾಫಿ ಬರ್ತದೆ ನಮಗತ್ತು. ಓಕೆ, ಚಾ ಬರ್ದು ಹಿಂಗೆ ಬಿದ್ದಾಡು. ನನ್ನ ಮ್ಯಾಚ್ ಉಂಟು ಶಿವದೇವ್. ಎಸ್, ಫೈನಲಿ ಹಿಂಗೆ ಚಾ ಪರ್ದಾಂಡು, ಚಾ ಜ್ಯೂಸ್ ಪರ್ದಾಂಡು ಮಾತಾಂಡು ಬ್ಯಾಕ್ ಟು ಇಲ್ಲಡೆ. ನನ್ನ ಮ್ಯಾಚ್ ತೂದು ಇನ್ನು ಬಯ್ಯದ ಪೊಟ್ಟು ರಾತ್ರಿದ ಪೊಟ್ಟು ದಾಲ ಪೋರಿತ್ತಿನ ಪ್ಲಾನ್ ಪ್ಲಾನ್ ಮನ್ಪುಗ. ಸೊ ಇಲ್ಲಿ ಕೆಲವು ಸಿನಿಮ್ಯಾಟಿಕ್ ಶಾರ್ಟ್ ತೋಜ್ಪಾವ ಗಾಯ್ಸ್. ಎನ್ನಲ ಬೊಕ ಮೂಲು ಪಚ್ಚೆ ಪಚ್ಚೆ ಕೆಂಪಿ ದೈ ತೋಜುಂಡು. ಅಕಾಯ್. Nittu ಸಿಂಗ್ನ photoshoot ಆವೊಂದುಂಡು. Guys, ಮೇರ್ ನಿಕ್ಲೆ ಎಪ್ಪೊಡು ನಿಟ್ಟು ಸಿಂಗ್. ಓಕೆ. ಅಂಕುಲೆ ಕುಜಲ್ ಪೂರ ರಟ್ಟ ಉಂಡು. ಫೋಟೋಶೂಟ್ ಆವೊಂದುಂಡು. ಗೌರಮ್ಮ ಲಕ್ಕೊಂಡು. ಯಾನ ಬೇತ ಬಂಡಿ ಇದು ಬಂಡು. ನಿಕ್ಕಿ ಜಿಲ್ಲ ಟ್ರೀಟ್ಮೆಂಟ್ ಮಾಡ್ಬೋದು, ಹುಷಾರಿ. ಮೂಲು ಪಯ್ಯೆ ಮತ್ತು ಹೋಮ ಒಂದು ಉಪ್ಪುಂಡವೆ ತುಲೆ ಹೋಮ ಗುಂಡ. ಶುಭ ಮುಂಜಾನೆ ಗೆಳೆಯರೆ. ಸಂಜೆ ಸಂಜೆ ಎದ್ದು ಶುಭ ಮುಂಜಾನೆ ಬಂದು ಶುಭ ಮುಂಜಾನೆ ಒಂದು ಕೆಟ್ಟ ಕೆಟ್ಟ. Hello, good morning guys, how are you everyone? All are okay, all are good, everything is fine. ಕನ್ನಡದಲ್ಲಿ ಮಾಡಿ. ಅಲ್ಲ, ಅಲ್ಲಿ ಕನ್ನಡ ಅರ್ಧ ಮಾಡಿ ಆಗಿದಲ್ಲ, ಬಿಡಿ. ಇದು ನಮ್ಮ ತುಳುವಲ್ಲೇ ಹೋಗಿ. ನಮಸ್ಕಾರ ಮಾತಲ್ಲಿ ಬಂದು ಏನು ಎಡ್ಡೆಲ್ಲರು ಬಂದು ಇನ್ನೊಂದಿಲ್ಲ. ನಮ್ಮ ಪಿರಾಡುಲ್ಲೇರು, ನಮ್ಮ ಬೋರ್ಡಿನ ಜನ. ಅಯ್ಯನ ಅಯ್ಯನ ಪಿರಾಡುಲ್ಲೇರು ಅದು ಹೈಡ್ ಆ್ಯಂಡ್ ಸಿಗ್ಗೋ ಬಂದಿಲ್ಲ ನಟಿಗೆ. ಅದೇ ಹೈಡ್ ಆ್ಯಂಡ್ ಸಿಗ್ಗೋ ಬರಿಸ್ಟೆಂಟ್ ಲೈಕ್ ನಟಿಗೆ ಹೈಡ್ ಆ್ಯಂಡ್ ಸಿಗ್ಗೋ ಬಂದಿಲ್ಲ. ಸೊ ಇನ್ನಿಂತ ಇಂಕ್ಲ ಕಾಂಡದ ಚಾ ಬರ್ದಾಂಡು ಕಾಂಡ ಚಾಕ್ ಪೂಕಿ ಬಿಡ್ಪುನ ತಿನ್ನಿ ಬಂದಿತ್ತ ದಾದ ಗೊತ್ತಾನದು. ಊರಲ್ಲಿ ಗ್ಯಾಸ್ ಪ್ರಾಬ್ಲಮ್. ಊರಲ್ಲಿ ಗ್ಯಾಸ್ ಪ್ರಾಬ್ಲಮ್ ಆಪನ ಚಾನ್ಸಸ್ ಉಂಟು. ಅವು ಮಂಚಿನ ಕೆರೆಂಗದ ಉಪ್ಪುಗಾರಿ ಮಿಸ್ಟರ್ ನಿತಿನ್ ಕುಮಾರ್ ಮಂಗಳೂರು ಇತ್ತ ಪೂಕಿ ಬಿಟ್ರೆ ಬೋತೇವೆ. ಅಂಚನೆ ಇತ್ತ ಮಧ್ಯಾಹ್ನದ ಒಣಸು ಇಂಕ್ಲು ಇತ್ತ ಮಂತೊಂದುಲ್ಲ ಟೊಮೆಟೊ ಸಾರ್ಲ ಬೋಕ. ಅಂಜಲ್. ಅಂಜಲಿ ಫ್ರೈ, ಅಂಜಲಿನ ಫ್ರೈ ಒಂದುಲ್ಲ ಅಂದ ಭಾರಿ ಕಾಸ್ಟ್ಲಿ ಕನ ಇದ್ದ. ಅಂಜಲಿ ಹಾ. ಅಂಜಲಿನ ಶೋಕು ಮೂರ್ದು ಸಂಜೆ ಶೋಕರೆ ಎನ್ನೆರಡು ಬಪ್ಪು ನಂಜಿ ಕಾರ್ಯಕ್ರಮ ಉಂಡು. ಅದಕ್ಕೋಸ್ಕರ ಇತ್ತ ನಮ್ಮ ಟೊಮೆಟೊ ಸಾರುಗೊಂಜಿ ಇನ್ನೇನು ಕಮ್ಮಿ ಕೊತ್ತಂಬರಿ ಸೊಪ್ಪು ಕಟ್ಟಾದುಂಡು. ಕೊತ್ತಂಬರಿ ಸೊಪ್ಪು ಕಟ್ಟಾದ ಆಂಡ್ ನನ್ನ ಸಾರಾದು ಬರ್ತೀನಿ. ನಾನು ಉಂತೀನಿ. ಸರಿ ಅಂದಲ್ಲ ಪಾತಿರ್ಲಿ. ಸಾರಾದ ಮುಪ್ಪಾದ ಫ್ರೈ ಸ್ಟಾರ್ಟ್. ಸಾರಾದ ನುಪ್ಪಾದ ಫ್ರೈ ಸ್ಟಾರ್ಟಿಗೆ. ಅವೇನು ಫುಲ್ ಹ್ಯಾಂಡ್ಸಮ್ ಆದ ನಿಮ್ಮ aunty ageing secret. ನಿಮ್ಮ aunty ageing secret. ಅಬ್ರದಾದ. ಬೊಗದಾದ. ಬನ್ನಿ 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 ಬನ್ನಿ. ದಾರಂಜಿ ಮಾರ. ಮಾಡಲು ಫಿಟ್ ಇಲ್ಲ. ಬೇಲೆ ಮನ್ಪೇರು ಮನಿಪಂದ. ಕುಲ್ವೆ. ಶೋಕ್ ತಿಂತ చెప్తారు. ಆತೇನಾ ನಿಜಾಲಿ. ಟೆನ್ಷನ್ ಅನ್ಕೋತ. ದಾದಾ ನಿಜ. ಆಪಿನ ಪೂರ ಅವಂದೇ ಹೋಗು. ಹಾಂ, ಪೋಪಿನ ಪೋನ್. ದಾದ ಗಟ್ಟಿ ಬಂಜಿ ಗಟ್ಟಿ ಉಣ್ಲೆ ತಿನ್ಲೆ ಜೆಪ್ಪುಲೆ. ಜೇಬಲೆ. ಆನೆ ಬೇಗಲಕಲೆ. ಟೆನ್ಷನ್ ಅನ್ಬೋದು ದೇವಣ್ಣ ಕುಜಲ್ ಮಾತ್ರ ಬೊಲ್ದೆ ಬೊಕ್ಕ ಮಾತ್ರ ಸರಿ ಉಂಡದು. ಎಲ್ಪೋರ್ಟ್ ಗೊತ್ತಾಪುಣ. ಬಂಡಿ ಲೆಕ್ಕ ಕುಜಲ್ ಇಟ್ಟ ಎಲ್ಲ ಕಪ್ಪಾಪು ಕಪ್ಪಾಪುಂಡಿ. ಎಡ್ಡೆ ಅದು. ಅದ. ಹ್ಞೂ. ಯಾಕಂದ್ರೆ ಅವ್ರು ಕಲ್ಲಿಗೆ ಜಾಸ್ತಿ ತಿಂತಾರೆ. ದುಬೈ ಹಿಡಿತದಿಲ್ಲ ಅದನ್ನ ಫಿಟ್ನೆಸ್ ಎಂಚ ಉಂಡು ಲಾಟಲ್ಲಿ. ಗಾಳಿಗೆ ಕಣ್ಣು ಪಾಡು. ಯಾನ್ ದಾದ ಬಣ್ಣ ದಾಲ ಆಪುಜಿ ಅಂಚಿತ್ರ ಯಾನ್ ಬಿ ಓಡೇನೆ ಬೋತು. ಅದೇ ಮಿಲಿಯನರ್. ಮಿಲಿಯನೇರ್ ಆತು. ಅವೇನು ರಬ್ಬರ್ ಬ್ಯಾಂಡ್ ಅದ ನಾವು ಗೊಬ್ಬರಲ್ಲಿ ದಾದ ಅವಸ್ಥೆ ಬನ್ಲೆ ದುಂಬದ ಬಾಲ್ಯ ಜೀವನ ದಾದ ಎನ್ನಂಡು ಇರಕ್ಕೆ. ಬಾಲ್ಯ ಜೀವನದೊಂದುವೆ. ಚಟಲ್ಲ ಉಡುಪಿನ ಅದೇ ಹಾಂ ಬೊಕ್ಕದ ಎಲ್ಲಿ ಒಬ್ಬ ದಾದ ಮಾತಾಡ ಗೊಬ್ಬ ಅಂತಾರೆ ಪನ್ಲೆ. ಎಪ್ಪುನ ದಾದ ಗೊಬ್ಬನಿಗೆ. ದತ್ತಿ ಜೋಕಲಾಟಿಗೆ ಇನ್ನ ಪಾಲೆಡು ಇಪ್ಪು ನಾನು. ಪಾಲೆದು ಪೂರ ಅಪ್ಪಗೆ ಇತ್ತೀಚೆ. ನಿಜ. ಇಂಚಿಪ್ಪ. ಈ ಸಿಟಿ ದಾರ ಅದೇ. Yes, he's like me. ಪಾಲೆದ ಗೊಬ್ಬ. He's a city boy. ಅವ ಓನ್ಲಿ ಮಾರ್ಗದ ಬರಿ. Yeah. ಮಾಗದ ಅಂತ ಕಲ್ಲಕ್ಕೊಂತಾರ ಗಾಡಿಗೆ ಗಾಡಿ ಕಲ್ಲಕ್ಕೊಂತಾರ. ಜೀವನ ಅಂಚಿನ ಬರ. ಅಂಚಪುರ ಬಾಯ್. ದುಷ್ಟ ಇತ್ತೀಚೆಗೆ. ದುಷ್ಟ ಬುದ್ಧಿ ಎಡ್ಡೆ ಬುದ್ಧಿ ಒಮ್ಮೆ. ಯಾ, ದುಷ್ಟ ಬುದ್ಧಿದಾಗಿದೆ ವಿಡಿಯೋದ ತೊಂದುಲ್ಲೆ. ಆಯ್ತು. ಎಂಕ್ಲು ಪಾಲೆಡು ಗೊಬ್ಬ ಇತ್ತ. ಆಯ್ತು. ಬೊಲ್ ಮಾಡ್ಬೋದು ಕಂಡಡು ಒಂದು ತೋಟ ನಡು ಸಾದಿನದೆ ಪಾಲೆ ದೀದ ಕುಲ್ಲು ಹೋಯ್ತೊಂದು ಹೋಗ್ಬೋದು ఆయన ಬೀಂಗನ ಪರಿಯನ ಒಟ್ಟೆಲ್ಲ ಹೋಯ್ತೊಂದು ಹೋಗ್ಬೋದು. ಅಲ್ಲಿ ಅಲ್ಲಿ ಜೀವನ. ಹಾ, ಪಾಲೆ ಪಾಲೆ ಒಟ್ ಪಾಲೆ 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 ಪರಿದು ఆయన ಬೀಂಗನ ತಾಯಿ ಬಗ್ಗೆ ಗೊತ್ತಾಗ್ಬೋದು ಒಕ್ಕರ ಒಂದು. ಪಾಲೆ ಬರಿದೆ ಬೀಂಗನ್ ಬರಿದೆ. ಒಕ್ಕರ ಒಂದು ಐವಕ್ಕ ನೀ ತೋಟದ ಬೈಡ್ಬೋದು ಒಂಚೂರು ಗೊಬ್ಬದು ಇದು ಗಾಲವಾಡನೆ ತೋಟ ಜಪ್ಪರೆ ದಿಕ್ಕೊಂತು ಇಡು ಗೊಬ್ಬನು ಬಕ ಇನ್ನ ಬರ್ಸ ಹಬ್ಬ ಗೊತ್ತಿರೋದಂದೆ ಬರ್ಸ ನೀರು ಮಿತ್ತು ಪ್ರಣದ ಕೊಡೆ ಅದ ಕೊಡೆ ಕೊಡೆ ಇಂಚಿತ್ತು ಬರ್ತೀವಿ ಕೊಡೆ ಉಲ್ಟಾ ನಮ್ಮ ವೆತ್ತೊಟ್ಟಿಗೆ ಹೋಗ್ಬೋದು ಚಾನ್ಸಸ್ ಬರ್ತೀನಿ ಬಕ್ಕ ಒಂದೇ ಬರ್ಸ ಬನ್ನ ಜೋರು ಬರ್ಸ ಬನ್ನ ಗಾಳಿ ಬಂದಾಗ ಕಾಪುನಿ ಓಲ್ ಕುಕ್ಕು ಕೂರ್ನ ಓಲ್ ತಾರೆ ಕೂರ್ನ. ಪಿರ್ಚವು ಎಂಗ್ಲಿಲ್ಲ ಬರಿಟ ಒಂಜಿ ಜನ ಪೊಂಜೊ ಇತ್ತೆ ಪೊಂಜೊ ದೊಡ್ಡಮ್ಮ ಇತ್ತೆ ಆ ಸುಶೀಲಕ್ಕ ಆರು ರೆಡಿ ಉಪ್ಪೇರು ಒಂದು ಬೊಂಡಗ್ ತಾರೈ ತಾರೈ ಕಾಂಪಿಟೇಷನ್ ಏರ್ನ ಮಾತಂದ ಒಟ್ಟು ಪೂಜೆ ಪಿರ್ಚ ಆನ ಸ್ಟಾಕ್ ಮಸ್ತ್ ಇತ್ತು ಕುಕ್ಕು ಮರಕ ಕುರಿದು ಹಾಲ ಉಂಟಲ್ಲ ಅಲ್ಲಿ ಇತ್ತು ಅವನು ದುಮ್ಮದಲ್ಲಿ ಇತಾರ್ ಕೇಂದ್ರ ನೀನು ಆದ್ರೆ ಇನ್ನು ಬ್ಲಾಗ್ ತೋಯರ್ ಅಕ್ಲೆಲ್ಲ ತೋಯರ್ ಆಡ ಪೋಯರ ಅಲ್ಲಿ ಸುಶೀಲಕ್ಕ ಬಕ್ಕ ಆರು ಇಲ್ಲಡೆ ಬಂದಾಗ ಆರು ಬತ್ತನ ಗೊತ್ತಾಗ ಗೊತ್ತಾಗ್ತದೆ ನಿಮಗೆ ಇಲ್ಲಡೆ ಬೇರೆ ಬತ್ತಿ ಪೋಯರ್ ಮಿಕ್ಸರ್ ಒಂದು ಪ್ಯಾಕೆಟ್ ಕನ್ಪ 5 ರೂಪಾಯಿ ಮಿಕ್ಸರ್ದ ಪ್ಯಾಕೆಟ್. ಆರು ಬತ್ತನ ಉಂಡೆ ಅವೊಂಜಿ ಬಾರಿ ಖುಷಿ ಅಂತ ಸುಶೀಲಕ್ಕ. ಇನ್ನು ಸುಶೀಲ ದೊಡ್ಡಮ್ಮ ಅದು ಸುಶೀಲಕ್ಕ ಅನ್ಲಿತ್ತು ಅಂತ ಏನ ತಿಂಡಿ ice ice candy ತಿಂದು ನೆನಪುಂಡೇರು ಈಗ. ಐಸ್ ಕ್ಯಾಂಡಿ ತಿಂತೇನೆ ನೆನಪು ನಾನು ಒಂದು ತಿಂತೇನೆ ನೆನಪು. ಬೋ ಇಂಚಿನ ಕ್ಯಾಂಡಿ ತಿಂದಿದ್ದಾರೆ ಅದು. ಕ್ಯಾಂಡಿ ಕಮ್ಮಿ ಆಯ್ತು. ಪ್ಲಾಸ್ಟಿಕ್ ತೊಟ್ಟಿಟ್ಟು ಪಾಡ್ಕೊರಂತೆ ಮೊಲ್ಲು. ಹಾಂ, ಪಪ್ಸಿ ಅವಿ Pepsi ice candy ಬೆಲ್ಲದ ಐಸ್ ಕ್ಯಾಂಡಿ ತಿಂತಾರ. ಹಾಂ, ಏತು? Ice candy, normal ice candy. ಹಾಂ. ಅಪುರ ಫೇಮಸ್ ಅತ್ತ ಸಾಲೆಡ್. ಬೊಕ ಅವು ಕಪ್ಪುಗು ಪಾಡ್ದು ಒಂದು ಕೋನುಗು ಪಾಡ್ದು ಕೊರ್ಪುನ ಸಜ್ಜಿಗೆದ. ಸಜ್ಜಿ. ಬೊಕ ಐತೆ ಮಿತ್ತು ಚೇರಿ ಪಾಡ್ದು ಕೊರ್ಪುನ. ಕುಲ್ಪಿ ಗಾಡಿಡ್ ಕುಲ್ಪಿ ಉಂಟು. ನಮ್ಮ ಕಾರ್ನೆಟ್ ಲೆಕ್ಕನೆ ಐನು ನೆ ಡಬ್ಬಿನು ಗುಡು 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 ಒಂದು ಕ್ರೀಮ್ ಇಂಚ ಇಂಚ ಪಾಡ್ದು ಐನ್ ಡಬ್ಬಗೆ ಇಂಚ ಒಟ್ಟು ಅವು ಅಡಿಗೆ ಹೋಗುಂಡು ಆ ಕ್ರೀಮ್. ಗಾಡಿ ಬರ್ತದೆ ಇಂಚ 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 ಇಂಚ. ಅದೇ ಅಲ್ಲಿ ಮಾತ್ರ ಗೊತ್ತು, ಸಿಟಿದಾಗ್ಲೆ ಗೊತ್ತಿದೆ. ಎಂಗಲ ಬಾರ ಮಾರ್ಗ ಎಂಗಲ ಮಾರ್ಗದ ಟಬ್ಬಿ. ಬೊಕ್ಕ ಅಂದು ನಮ್ಮ ಅತ್ತೆಗಳು ಮಂಜುನಾಥ ನಗರ ಸಿಕ್ಕಂತು. ಅಕಲನೆ ಕುಲ್ಪಿ. ಸೇಮ್ ಪುನರ್ಪುರಿದ ಉಂಡದೆ ಪುನರ್ಪುರಿ ಜ್ಯೂಸ್ ಐನ ಐಸ್ ಕ್ಯಾಂಡಲ್ ಪಾಡ್ ಕೊರಂತೆ. ಅವು ಸೂಪರ್ ಅವನು 1 ರೂಪಾಯಿ 2 ರೂಪಾಯಿ 5 ಪೈಸೆ ಬೊಕ್ಕ ನೇನೆ ಅರ್ಧ ಒಂದು ಕಟ್ಟ ಮಂದದ್ದು ಮಾರಂತೆ ಮಾರಂತೆ. Half Pepsi, full Pepsi. ಬೊಕ್ಕ ನೇನು ಎಂಕ್ಲು ಒಂದು ಕಾಸು ಉಪ್ಪನ್ನ ಪೋಗ ನೇ ಒಂಜೇನೆ ಇಂಜ ಸುರುಂಟು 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 ಕಟ್ ಮಂತ ಅಂದಿ ಮಿಡಲ್ ಇಂಚ ಬೆಣ್ಣೆ ಮನ್ಪುನಿ ಬೊಕ್ಕ ತಿರ್ಗವನಿ ಫ್ಲಾಶ್ ಕಟ್ ಆಡ್ಬೋದ ಅರ್ಧ ಅರ್ಧ ಆ ದಿನಗಳು. ಅದೇನೋ. ಜೊತಿಂಕ wow coconut flavour. Wow. ಚಿಕ್ಕುವ super ಉಂಟು. ಹ್ಮ್. ಬೈ ತುಂಬ ಸೈಲೇ ತಿನ್ನಲಿ ಬಾಯ್ ಸುಖ ಬಂದಿದೆ. ದೇವ. ಅಪ್ಪ ನಮ್ಮ ಸೀಕ ಇದ್ದಾಲ ಇದ್ದದೆ. ಇಷ್ಟ ಪದ್ನಾಜಿ ಸೀಕ್. ಅಂಡ್ ಸೀತೆ. ಪರನಾಯಕ ಸೀಕು ಪರ್ನಾಯಕ ಸೀಕು. ಹ್ಮ್. ಇಲ್ಲದ ಇಲ್ಲದ ಮನಸ್ಸು ಮಂದನಾಯಕಲ ಸೀಕು. ಪರಂದಿನಾಗ ಪರ್ದಿನ ಪರ್ಪಿನ ಜಾಸ್ತಿ. ಜಾಸ್ತಿ ಪರ್ಕಾನ. ಚೆನ್ನಾಗಿ ಬಂದಿದ್ದು ನಾನು ಪರ್ರ ಅನ್ಪಿನ. ಅಂಡ್ ಫಾಲೋ ಮಾಡ್ಬೇಕು. ಸೂಪರ್ ಉಂಡಿಯಾ. ಹ್ಮ್ ಪಲ್ಲೆ ರಿವ್ಯೂ ಪಲ್ಲೆ. ಬಾರಿ ಶೋಕುಂಡು ಇನ್ನು ಚಿಕ್ಕು. ಚಿಕ್ಕು ಖಾಲಿ. ಜಪೀಸ್. ಜಪ್ ಜಪ್ಪೀಸ್ ಅವು ಕುದರ ಆಯ್ತು ಸತ್ಯ ಸೋಕುಂಡು ಮೂಲ ಒಂಜೆ ಕನೆಕ್ಕೆ ರಡ್ಡರ ದಿರಮ್ ರಡ್ಡರ ದಿರಮ್ ಬಂದು ಊರ್ದ 75 ರೂಪಾಯಿ. ఉందా? 75 ರೂಪಾಯಿ ಐಸ್ ಕ್ಯಾಂಡ್ ಗಿರ್ನುಲ್ಲ ಇಂಗಿಲ್ ರಡ್ಡರ ಕೊರ್ನ ಗೊತ್ತಾ ಬುಜಿ. ಸರಿ ಆಯ್ತಾ ಅಡ್ಡರ ಬಂದು ಎಲ್ಪದೇನದ. ಒಂದು ಇರುತ್ತೆ. ಇರುತ್ತೆ ಸರಿ ಅದೇ ನೇ ಜಿಗಿ 75 ರೂಪಾಯಿ. Very expensive guys. Very expensive ice candy. Yeah. ಅಡ್ಡರ ದಿರಮ್ನೇನು ಪೂಜಿಸೋದು ಅಡೀದು ಹೋಯ್ತು ಬರ್ತದೆ ತಿನ್ಪುನ ಪೆಟ್ಟು ಭಾರಿ ಖುಷಿ ಅಂದ್ರೆ ಪಿರಲ ಬೋಡಿಗೆ ನಾನು ಗ್ರೇಪ್ ಉಂಡು ಬಡ. ಗ್ರೇಪ್ ಆಟ ಐತೆ. ಗ್ರೇಪ್ ಅಂತ ನೀರು ನೀರು ಅವು ಐಸ್ ಜಾಸ್ತಿ ಉಂಟು. ಟೇಸ್ಟ್ ಮಂಪ್ಲಿ ಒಟ್ಟು ಮಂಜಲ್ ಮಂಜಲ್ ಪಾಡಿನ ಅಂಜಲ್ ರೆಡಿ ಆವೊಂದುಂಡು. ಬ್ಯಾಂಗ್ಳೂರ್. ಈ ಮಸಾಲಾಗು ಈ ಮೀನು ರೆಡಿ ಉಂಡು ಮಿಕ್ಸ್ ಅಪ್ ಆಯರೆ ನೀನು ಮಂಜಲ್ ಅಂತ ಪಾಡ್ ಮುರ್ಕಾದು ಒಂಜಿ 10 ನಿಮಿಷ ದೀಕ ಬೊಕ್ಕ ಮೀನು ಪಾಡ್ಕ ಮಂಜ ಮಸಾಲ ಪಾಡ್ಕ ಅಡಿಷನಲ್ ಪಾಡ್ನ ಒಂಜಿ ಜನ ಬರ್ತನ ಈ ಮೇರ್ನ ಓ ರೆಸಿಪಿ ಇತ್ತು ಅಡಿಷನಲ್ ಪಾಡ್ಬೇರಿ ಸರಿ ದಾದ. ಎಗ್ಗ್ ಬೋರ್ಡಿಂಗ್ ಉಪ್ಪಡು ಪಾಡುದಿಲ್ಲ ಏನಲ್ಲ ಮೀನ್ದ ಫ್ರೈದ ಮಸಾಲ ಉಪ್ಪರ ಪಾಡ್ಬೇರ. ಸೂಪರ್. ಉಪ್ಪಡು ಪಾಡ್ನ ಸೂಪರ್. ಉಪ್ಪಡು ಪಾಡ್ನ ಸೂಪರ್ ಆಪುಂಡು ಪೇರು ಅಂಡ ಪಾಡ್ದಾರ ಅಂಚಿನ ಫೋನ್ ಅನ್ಪಾರ ಇಕ್ಲೆ. Don't follow that recipe. ಬಚ್ಚಿ ఒక నీకు ಕಕ್ಕಸುಡು ಉಪ್ಪಡು ಎಂಚ ನಿಂಗೆ ಅವಳು ಅಲ್ಲಿ ಮ್ಯಾಗಿ ಮಿನಿಟ್ ಮಸಾಲ. ಉಪ್ಪು ಬೊಚ್ಚೆ ನಿತಿನ್ ಐಕ್ ಪಾಡು. ರಸಂ ಅನ್ಬೋತಾ? ಅವ ಆಂಡ್ ರಸಂ. I ಪಾಡು. ಆಂಡವ್ ನನ್ನ ಪಾಡ್ರೆ. మీరు బత్తిని బత్తిని ఇంగ్లిತ್ತೆ. ಪೂರಾ ದೆತ್ತು ಪತ್ತು. ದೆತ್ತು ಬತ್ತ ಪಾಡು ದಕ್ಕುನೇನು ಮಾತ ಮೇರೆ ಕೊರ್ನಾನು ಮಾತ ಪಾಡುವೆ. ಆ ಅಂದುಲ ಅಂದಿಯಾ. ಹಿಂಗ್ ಗೊತ್ತಂದು chocolate powder. Guys, I don't know. ಭಾರಿ ಬಂಗ ಉಂಡು. ಮೂಲ ಎಕ್ಸ್ಪೈರ್ ಆದ್ಮೇಲೆ ಐಕ್ ಪಾಡಿರಿ ಗ್ಯಾರಂಟಿ ಅದೇ ಅದೇ. ಗೈಸ್, ಬಿವೇರ್ ಆಫ್ ನಿತಿನ್ ಕುಮಾರ್. ಇಂದ ಬಡಿ. ಇಂದ ಪೊಡಿ ಅಂದ್ರೆ ಐಕ್ ಬತ್ತಿ. ಇಂದ ಬಡಿ ಬಂಜಿ ಬೇನೆ ಅಂದು ತಂಪುಗವು ಟೀಚ್ ಅದ ತಂಪು ಬಾರ್ಗ ಪಂಪಿರ್ದುಲ್ಲಿ ಮೀನು ಯಾವಿ. ನಿತಿನ್ ಯಾವಿ ಏವೋ ಇಂದು ಪ್ರಭು. ಅರವೇನ ಬರಲಿ. Keep it, वो नहीं चाहिए. Chilli sauce. There is Chili no sauce. original chili. Keep it. Nitin mister Kumar Nitin is- Mangaluru. ಕರಾಬು. ಕರಾಬು. ಬರಾಬು ಮಲ್ಲ ಪರಾಬು ಕರಾಬು ನಮ್ನ ಕರಾಬು ಪರಾಬು ನೀನೆ ಪರಾಬು. ಮಂಜುಲು ಮರಪು ಒಂದು ಮೀನು ಮರಪುಗ ತಕೊಡ.